हेलो फ्रेंड्स, अन्नपूर्णे किचन ಗೆ ಮಾತರೆಗ್ಲ ಸ್ವಾಗತ. ನಿಕ್ಲೆ ಪೂರಕ್ಲೆಗ್ಲ ದೀಪಾವಳಿ ಪರ್ವದ ಎಡ್ಡೆಪ್ಪುಲು ಇನಿ ಯಾನ್ಮೂಲು ದೀಪಾವಳಿ ಸ್ಪೆಷಲ್ ಆಗಿ ತಾರೆದ ಒಂಜಿ ಲಾಡು ಮಲ್ತುಂಡುಲ್ಲೆ ಒಂದು ಎಂಚ ಮಲ್ಪುನು ನಮ್ಮ ಅನ್ನಪೂರ್ಣೆ ಕಿಚನ್ ಡು ತೂಕ ಅವೇ ಬೇಕು ನಿಕ್ಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿಜಿಂದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆಲ್ಲ ಪ್ರೆಸ್ ಮಲ್ಪಲೆ ಅವೇನು ಪ್ರೆಸ್ ಮಾಡ್ತಾನೆ ನಿಕ್ಲಿಗೆ ನಾನು ಮೂವೇ ವೀಡಿಯೋಸ್ ಅಪ್ಲೋಡ್ ಮಾಡ್ತೀನಲ್ಲ ನೋಟಿಫಿಕೇಷನ್ ತಿಕ್ಕೊಂಡು ಇನ್ನು ನಮ್ಮ ದೀಪಾವಳಿ ಪರ್ವದ ಸ್ಪೆಷಲ್ ಆದ ತಾರೆದ ಲಾಡು ಮತ್ತೊಂದಲ್ಲ ತುಂಬ ರುಚಿ ಹಾಕೊಂಡು ಮಾತ್ರ ಒಂದು ನಮ್ಮ ಪೇಟೆಡ್ದು ತಾರೆ ಡೆಸಿಮೇಟೆಡ್ ಕೊಕೊನಟ್ ಬಂದು ತಿಕ್ಕೊಂಡು ಅವೇನು ನಮ್ಮ ಇಲ್ಲಲೇ ಮಾಡ್ತದೆ ಈ ಲಾಡನ್ನ ಮತ್ತೊಂದಲ್ಲ ಮಸ್ತ್ ಖುಷಿ ಹಾಕೊಂಡು ಜೋಗ್ಲೆಗ ನಮ್ಮಕ್ಲ ಮಲ್ಲಾಗಲಿಲ್ಲ ತುಲೆ ನಮ್ಮ ಈ ಲಾಡನ್ನು ಎಂಚ ಮಲ್ಪನು ಬಂದು ಅನ್ನಪೂರ್ಣೆ ಕಿಚನ್ಗೆ ನಿಗ್ಲೆಗೆ ತೋಜ್ಪಾವಂದಲೆ ಏತ್ ಶೋಕ್ ಆತನು ತುಲೆ ತೂನನೆ ಮಸ್ತ್ ಖುಷಿ ಹಾಕೊಂಡು ಅಪಡ ದಾಯ ತಡ ತುಲೆ ಮುಲ್ಪನ್ ರೆಡ್ ತಾರೈ ತೆಪ್ಪುದೆತ್ತದು ಕೊಡ್ತೀವಂದೆ ಉದನತೆ ದರ್ತದ ನಮ್ಮ ತುಲೆ ದರ್ತದ ಕೊಣತ್ತೆ ಒಂದೇನೈತೆ ನಮ್ಮ ಕಾಲಿನೆಂತ ಬೊಲ್ದು ಭಾಗ ಮಾತ್ರ ತಾರೈ ಪೆರೆಯೋಡು ಆಯ್ತಾ ಕಪ್ಪು ಕಾವು ಬರಿಯರೆ ಬಲ್ಲಿ ಈತ ಅನ್ನೋದೇನು ತಾರೈನ ಬೆರೆದು ನಿಗ್ಲು ತೊಯ್ಬೋದಿಲ್ಲ ಕಾಲು ಕಪ್ಪು ಕಾವು ಪೆರೆಯರೆ ಇಚ್ಚಿ ಕಾಲಿ ಬೊಲ್ದು ಭಾಗ ಮಾತ್ರ ನಮ್ಮ ಇಂಚ ಪೆರೆಯೋಡ್ತಲೆ ಇಂಚಿನ ಪೂರ ತಾರೆಯೆಲ್ಲ ಪೆರೆದು ತೊಯ್ತವೆ ಪೆರೆದು ಕೊಡಕ್ಕೆ ತುಲೆ ಪೂರ ತಾರೆಯನ್ನು ಕಾಲಿ ಬೊಲ್ದು ಮಾತ್ರ ಕಾವು ಬಿಡ್ಚಿ ಒಂಜೇಳೆ ಕಾವುದ ಪೀಸ್ ಪೂರ ತಿಕ್ಕಂಡು ಅವೆಂದು ಎತ್ತೊಂಡ್ಲೆ ಇತ್ತೆ ನಮ್ಮ ಒಂದು ಆಂಡ್ ಇತ್ತೆ ಫಸ್ಟ್ ನಮ್ಮ ಒಂದೇನು ದಾದ ಮಲ್ಪೊಡು ಪಂಡ ಇತ್ತೆ ನಮ್ಮ ಫಸ್ಟ್ ಗುನೇನು ಒಂಜಿ ಬಾಣಲೆ ಗ್ಯಾಸ್ ಇಡ್ದೈತೆ ಬೆಚ್ಚಾಗರೆ ಐಕಿತ್ತೆ ಫಸ್ಟ್ ಯಾನಿ ತಾರೆಯನ್ನು ಪಾಡ್ದು ಪೊತ್ಪೊಡು ನಮ್ಮ ಫ್ರೆಂಡ್ಸ್ ಫಸ್ಟ್ ನೀನು ಹೈ ಫ್ಲೇಮ್ ದೀದು ಬಾಣಲೆನ ಬೆಚ್ಚ ಮಾಡ್ತೊಂಡ್ಲೆ ಅವೇಡ್ ಬೊಕ್ಕ ತಾರೆ ಪಾಡಿ ಬೊಕ್ಕ ಮೀಡಿಯಮ್ ಇಜಿಂದ ಲೋ ಫ್ಲೇಮ್ಡೆ ಒಂದೇನು ಪೊತ್ಪೊಡು ದಯಪಂಡ ಕರ್ಂಚಗೆ ಪುಡಿಯರೆ ಬಲ್ಲಿ ತಾರೆಯನ್ನು ಕಲರ್ ಚೇಂಜ್ ಆವರೆಗೆ ಬಲ್ಲಿ ತಾರೆದ ತುಲೆ ಇಂಚನೆ ಮಕ್ತೊಂದೆ ಇಪ್ಪೊಡು ತಾರೆಯನ್ನು ಮಸ್ತ್ ಶೋಕಾಪುಡು ಈ ಲಾಡು ಬಾರಿ ಒಂಜಿ ಜೋಕ್ಲೆಗ್ಲ ಇಷ್ಟಾಪನು ಮಲ್ಲಾಗ್ಲೆಲ್ಲ ತುಲೆ ಇತ್ತೆ ಸುಮಾರು ಒಂದು ಡ್ರೈ ಆಂಡ್ ಇಂಚನೆ ಒಂದು ಡ್ರೈ ಆವಡು ಅಂತೆ ಈಜಿನ ತಾರೆದ ಪೇರ್ದ ಅಂಶ ಇಪ್ಪುಣತ್ತ ಅಂಚ ಒಂದು ಡ್ರೈ ಆಯ್ಬೇಕು ನಮ್ಮದು ಗ್ಯಾಸ್ ಬಂದ್ ಮಲ್ಕತುಲೆ ಶೋಕು ಡ್ರೈ ಆಂಡ್ ಇತ್ತೆ ನಮ್ಮೊಂದು ಗ್ಯಾಸ್ ಬಂದ್ ಮಲ್ತನೆಲ್ಲ ಬಣ್ಣಲೆ ಬೆಚ್ಚಪ್ಪುಣ ಅಂಚ ಚೂರು ಇಂಚನಿಗ್ಲು ತಿರ್ಕವಡು ಬೊಕ್ಕ ಇಂಚ ತಿರ್ಗದು ನಮ್ಮ ಅರಪ್ಪರೆಗೆ ಬುಡ್ಕ ತುಲೆ ಇಂಚನೆ ಬಣ್ಣಲೆಡೆ ಬುಡ್ಕ ನಮ್ಮ ಬೇತೆ ಪ್ಲೇಟಿಗೆ ಬಡ್ಚಿ ಪಾಡ್ನು ಇತ್ತೆ ಒಂದು ಬಣ್ಣಲೆಡೆ ಇಪ್ಪಡು ತುಲೆ ಫ್ರೆಂಡ್ಸ್ ಇತ್ತೆ ಒಂದು ಅರತ್ತಲು ಇತ್ತೆ ಅನ್ನೊಂಜಿ ಮಿಕ್ಸಿ ಜಾರಿಗೆ ಒಂತೆಂತನೇ ಪಾಡ್ದು ಪೊಡಿ ಮಲ್ತದ ಕೊಣಪ್ಪೆ ತುಯರತ್ತ ಫ್ರೆಂಡ್ಸ್ ನಮ್ಮ ಇಲ್ಲಲೇ ಡೆಸಿಮೇಟೆಡ್ ಕೊಕೊನಟ್ ಎಂಚ ಮಲ್ಪುನು ತಾರೆದ ಪೊಡಿ ಅಂಗಡಿಡು ತಿಕ್ಕೊಂಡು ಒಂದೇ ನಮ್ಮ ಇಲ್ಲಡೆ ಎಂಚ ಮಲ್ಪುನು ಅವು ಮಲ್ತದ ಒಂಜಿ ಲಾಡು ಮಲ್ತದ್ಲ ತೊಚ್ಪಾವಂದುಲ್ಲೆನೆಟೆ ತುಲೆ ಏತು ಶೋಕು ಪೊಡಿ ಆಂಡ್ ಇತ್ತೆ ಅನ್ನೊಂಜಿ ಪಾತ್ರೆಗುಂದೇನು ದೆತ್ತುನ ತುಲೆ ಭಾರಿ ಶೋಕು ಫೈನ್ ಪುಡಿ ಆಂಡ್ ತುಲೆ ಏ ಸೋಕು ಇತ್ತೆ ಪಂಡ ನಮ್ಮ ಮಿಕ್ಸಿಡ್ ಪಾಡಿ ಅಂಚೆ ಬೆಚ್ಚಾದಿಪ್ಪುಡು ಒಂಚೂರು ಪಸೆತಲಕ ತೋಜುಂಡು ತಾರಾಯಿಗೆ ಅಂಡ ಒಂತೆ ಪೊರ್ತ ಆಯ್ಬೇಕು ಅವು ಫುಲ್ ಚೌಲಿ ಆಯ್ಬೇಕ ಕರೆಕ್ಟ್ ಆಪುಂಡು ತುಲೆ ನಮ್ಮತ್ತೆ ಅಡಿ ಚೂರು ಬಣ್ಣಲೆಗೆ ಒಂಥರ ಕರುಚಿದನು ಚೂರು ಅವೇನು ನಮ್ಮ ಖಾಲಿ ಬೊಲ್ದು ತಾರಾಯಿ ಮಾತ್ರ ಪಾಡ್ದು ನಮ್ಮ ಅವೇನು ಕಡೆ ಹೊಡೆದುಲೆ ನೀರು ಪಾಡಂದೆ ಪೊಡಿ ಮಲ್ಪುನು ಕಡೆಯವನತ್ತ ತುಲೆ ಅಡಿ ಕರ್ಚಿದಿನ ಭಾಗ ಬಡ್ಚಿ ನಮಗೆ ಖಾಲಿ ಬೊಲ್ದು ತಾರಾಯಿ ಮಾತ್ರ ಕರ್ಚಿದಿನ ಭಾಗ ಪಾಡೊಡ್ಚಿ ಕಲರ್ ಚೇಂಜ್ ಆಪುಂಡು ಲಾಡುದ ಇಂಚನೆ ಏನೈತೆ ಮೂಜಿ ಸಲ ರೆಡ್ ತಾರೆದ ಮೂಜಿ ಸಲ ಕಡೆದು ಕೊಣಾರಿಯರ ಹೆಂಗೆ ತಿಕ್ಕೊಂಡು ಅವು ಪಾಡ್ನು ಬುಡ್ಚಿ ನಮ್ಮ ಇದು ತುಲೆ ಒಂದು ಮೂಜಿನ ಸಲ ಕಡೆದ ಕೊಣರೊಂದುಲ್ಲೆ ತುಲೆ
ಆಂಡ್ ಈತ ನಮಕ್ ತಿಕ್ಕಂಡು ರೆಡ್ ತಾರ ಇಡು ಇತ್ತೆ ನಮ್ಮ ಒಂದೇನು ಆತಜಿ ನನ್ನ ಕುಡಿಂಜಿ ಪ್ರೊಸೀಜರ್ ಉಂಡು ಒಂದೇನು ಇತ್ತೇನು ಗ್ಯಾಸ್ ಒಂಜಿ ಬಣಲೆ ದೀತೆ ತುಲೆ ಅವು ಬೆಚ್ಚಾಂಡ್ ಫಸ್ಟ್ ಹೈ ಫ್ಲೇಮ್ ದಿವಡು ಬಣಲೆನ ಬೊಕ್ಕ ಮೀಡಿಯಮ್ ಜಿನ ಲೋ ಫ್ಲೇಮ್ ಇಂಚ ಫ್ರೈ ಮಲ್ಪುಡು ತುಲೆ ಕೈ ಬುಡಂದೆ ಇಂಚ ಫ್ರೈ ಮಲ್ಪುಡು ಇಂಚ ನಮ್ಮ ಒಂಜಿ 1/4 ಗಂಟೆ ಫ್ರೈ ಮಲ್ತದ ತುಲೆ ಇಂಚನೆ ಒಂಜಿ 1/4 ಗಂಟೆ ಕೂಡ ಫ್ರೈ ಮಲ್ಪುಡು ಆಪುಂಡು ನಮಕ್ ತುಲೆ ಇಂಚ ಫ್ರೈ ಮಲ್ತದ ನಮ್ಮ ಒಂತೆ ನೆಟ್ಟ ತಾರೆಯನ್ನು ದೆತ್ತಿ ಒನ್ಗ ತಾರೆದ ಪೊಡಿನ ನಮಕ್ ಬೋಡು ಲಾಸ್ಟ್ಗೆ ತುಲೆ ಒಂದತೆ ನೀಟಾದ ಫ್ರೈ ಆನಾಗ ಮಸ್ತ್ ತುಲೆ ಪದ್ರ ಪದ್ರ ಆದ ಭಾರಿ ಶೋಕಾದ ಬತ್ತನೆ ತುಲೆ ಇತ್ತೆ ಒಂದೇ ನಮ್ಮ ಅಡಿ ಪತ್ತಂದಿಲಕ ಇಂಚ ಮಕ್ಪುಡು ತುಲೆ ಇಂಚ ಐಕೆ ಅಂದ್ರೆ ರೆಡ್ ಬಣ್ಣಲ್ಲಿ ಯೂಸ್ ಮಾಡ್ತಾನ ಒಂಜೆ ಬಣ್ಣಲ್ಲಿ ಎಡವು ಸುರುಕೆ ಅಡಿ ಪತ್ತಿಪ್ಪುಡು ಐಕೆ ರೆಡ್ ಬಣ್ಣಲಿನ ಯೂಸ್ ಮಾಡ್ತೆ ಇತ್ತುತ್ತಲೆ ನಾನು ಒಂತೆ ಅವೇ ತಾರೆದ ಪುಡಿನ ದೆತ್ತಿ ಒನ್ಪೆ ನಮಕ್ ಲಾಸ್ಟ್ಗೆ ಬೋಡು ಒಂದು ಸೈಡ್ ದೆತ್ತಿ ಒಂಕ ಇತ್ತೆ ನಾನು ನೆಕ್ ಪೇರು ಇತ್ತೆ ನೆಕ್ ಪೇರ್ ಪಾಡುಡು ಒಂದು 3/4 ಲೋಟದಾತ ಪೇರ್ ಪಾಡ್ಯ 3/4 ಗ್ಲಾಸ್ ದಾತ ತುಲೆ 3/4 ಗ್ಲಾಸ್ ಫುಲ್ ಪೇರ್ ಪಾಡ್ಯ ಒಂದು ತುಲೆ ಇಂಚ ಮಿಕ್ಸ್ ಆವಡು ನೀಟ್ ಇಂಚ ಮಿಕ್ಸ್ ಮಲ್ತದ ಆಯಿ ಬೊಕ್ಕ ನಮ್ಮ ಸಕ್ಕರೆನ ಪಾಡೊಡ್ತಲೆ ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ಸಕ್ಕರೆ 3/4 ಕಪ್ ದಾತ ಸಕ್ಕರೆ 3 ಗ್ಲಾಸ್ ಇದ್ರೆ ಈಗ ಹೂ ಬೋಡನ ಮೆಷರ್ಮೆಂಟ್ ಮಲ್ಪೊಲಿ 3/4 ಗ್ಲಾಸ್ ದಾತ ಸಕ್ಕರೆ 3/4 ಗ್ಲಾಸ್ ದಾತ ಪೇರು ಸೇಮ್ ಕ್ವಾಂಟಿಟಿ ಆಡಿಯ ತುಲೆ ಇತ್ತೆ ಸಕ್ಕರೆ ಶೋಕು ಕಲರ್ಡ್ ಅವನಾಗ ಅವು ನೀರು ಅವತ್ತು ಬರ್ತದೆ ಆಯಿತಾ ಸಕ್ಕರೆ ಕಲರ್ಡ್ ನೀರು ಒಂದು ಬತ್ತನೆ ಇತ್ತೆ ನಮ್ಮನಿಗೆ ಒಂಜಿ ಫುಲ್ ಗ್ಲಾಸ್ ಪೇರ್ದ ಪೊಡಿ ತುಲೆ ಅರ್ಥ ಫ್ರೆಂಡ್ಸ್ ಇತ್ತೆ ನಿಕ್ ನಮ್ಮ ಪೇರ್ದ ಪೊಡಿ ಪಾಡ್ನಿ ಒಂಜಿ ಗ್ಲಾಸ್ ಫುಲ್ ಒಂದು ಮಸ್ತ್ ಒಂಜಿ ಶೋಕ್ ಕಾಂಬಿನೇಷನ್ ಅಂಚನೆ ಟೇಸ್ಟ್ ಅಂತೂ ಸೂಪರ್ ಅದು ಗೊತ್ತುಂಡು ಒಂಜಿ ಒಳಗಿಟ್ಲೆ ಪೇರ್ದ ಪೊಡಿ ತಿಕ್ಕ ಜಿಂಡ ಕಂಡೆನ್ಸ್ಡ್ ಮಿಲ್ಕ್ನ ಪಾಡಲಿ ತುಲೆ ಒಂದೆಂತ ನಮ್ಮ ಶೋಕು ಇಂಚನೆ ಕೈ ಬಿಡೋದಕ್ಕ ತಿರ್ಗಾವಡು ಅಡಿ ಪತ್ತರ ಬಿಡಿಯರೆ ಬಲ್ಲತಲೆ ಇಂಚ ಕನ್ಸಿಸ್ಟೆನ್ಸಿ ಉಂಡು ತುಲೆನಂತ ಈ ಹದ ಉಂಡು ಒಂದು ಗಟ್ಟಿ ನಮಗೆ ಲಾಡ್ ಕಟ್ಟರೆ ಬರೋಡು ಆ ಹದ ಮುಟ್ಟ ನಮ್ಮ ಇಂಚನೆ ತಿರ್ಗಾವಡು ಹಾಕೊಂಡು ಮಸ್ತ್ ಟೈಮ್ ಬಿಡ್ಚಿ ನಾನು 1/4 ಗಂಟೆ ಇಡೋದು ರೆಡಿ ಹಾಕೊಂಡು ನಮ್ಮ ಲಾಡ್ ಕಟ್ಟೆದಾಗ ಈ ತಾರೆದ ಮಿಶ್ರಣ ತುಲೆ ಇಂಚನೆ ಮತ್ತೊಂದೇ ಎತ್ತರಡಾಡು ತುಲೆ ಚೂರು ಗಟ್ಟಿ ಆಗೊಂದುಲ ಬತ್ತಂತುಲೆ ಕೈ ಬಿಡಂದೆ ಮಾತ್ರ ಮತ್ತೊಂದು ಎಪ್ಪಲೆ ಅಡಿ ಪತ್ತರೆ ಬಿಡ್ಚಿ ಅಡಿ ಪತ್ತಲ್ಲ ಲಾಡ್ದ ಕಲರ್ ಚೇಂಜ್ ಹಾಕೊಂಡು ಎಡ್ಡೆ ಹಾಕೋಜಿ ಟೇಸ್ಟ್ ಎಲ್ಲ ಹಾಳು ಹಾಕೊಂಡು ಇತ್ತ ನಮ್ಮ ಚೂರು ತುಲೆ ಅಡಿ ಪತ್ತರೆ ಸ್ಟಾರ್ಟ್ ಆಡಿ ಚೂರು ಅಪ್ಪಾಗ ನಮ್ಮ ನೆಯ್ಯಿ ಪಾಡೋಡು ನಿಕ್ಕ ತುಲೆ ನೆಯ್ಯಿದ ಮಸ್ತ್ ಬಡ್ಚಿ ಒಂಜಿ 3-4 ಸ್ಪೂನ್ ನೆಯ್ಯಿ ಇತ್ತಂಡ ಯಾವುದು ಈ 2 ಸಲ ಮಿಡ್ಲು ಎಲ್ಲಿಯ ಸ್ಪೂನುಡು ಏನಂದ್ರೆ 2 ಸಲ ಪಾಡಿಯ ಮಿಡ್ಲು ಪಾಡುವೆ ಹೊರ ಪಾಡಿ ಐತೆ ನೆಯ್ಯಿನ ನನರ ಮಿಡ್ಲಿಡ್ ಪಾಡುವೆ ಒಂದು 6 ಸ್ಪೂನ್ ಎಲ್ಲಿಯ ಸ್ಪೂನುಡು ಒಂದು 6 ಸ್ಪೂನ್ ನೆಯ್ಯಿ ಯಾವುಡುತ್ತಲೆ ಇತ್ತೆ ಒಂದು ಶೋಕು ಗಟ್ಟಿ ಯಾವುದು ಬತ್ತಣದುಲೆ ಮಸ್ತ್ ಒಂಜಿ ಟೇಸ್ಟ್ ಆದ ಕಮ್ಮೆನ ಭಾರಿ ಶೋಕು ಬರೋದುಂಡು ತಾರೈ ಪಕ್ಕ ಪೇರು ಐತೊಟ್ಟು ನಮ್ಮ ನೆಯ್ಯಿ ಪಾಡ್ದ ಅಂಚನೆ ಪೇರ್ದ ಪೊಡಿ ಪಾಡ್ದ ಅವರ ಕಾಂಬಿನೇಷನ್ ಮಸ್ತ್ ಒಂಜಿ ಎಡ್ಡೆ ಕಮ್ಮೆನ ಬರೋದುಂಡು ಬೊಕೊಂಜಿ ಫ್ರೆಂಡ್ಸ್ ಮೂಲ ಲೆಕ್ಕ ಏಲಕ್ಕಿ ಪೊಡಿ ಬರೋದು ಹಾಲ ಪಾಡೊಂದು ಹೆಚ್ಚಿ ತುಲೆ ಇತ್ತೆ ಕೊಡೋರಂಚಿ 3 ಸ್ಪೂನ್ ದಾತ ನೆಯ್ಯಿ ಪಾಡ್ದ ಏಲಕ್ಕಿ ಪುಡಿ ದಾಯಿ ಪಾಡ್ಜಿ ಪಂಡ ನಿತ್ತ ಒಂಜಿ ತಾರೈದನೆ ಸ್ಮೆಲ್ ಮಸ್ತ್ ಎಡ್ಡೆ ಹಾಪುಡು ಐಕೆ ಅನ್ಮೂಲು ಏಲಕ್ಕಿ ಪುಡಿ ಪಾಡ್ದಜಿ ಇಕ್ಲಿಕ್ಕೆ ಏಲಕ್ಕಿ ಫ್ಲೇವರ್ ಇಷ್ಟ ಅಂದಾಂಡ ಪಾಡೋನಲ್ಲಿ ತುಲೆ ಒಂದಿತ್ತೆ ಗಟ್ಟಿ ಆಡ್ತಲೆ ನಾನು ಒಂಜಿ 5 ನಿಮಿಷ ಆತನ ಒಂದು ರೆಡಿ ಹಾಕ್ಬಿಡು ಬೊಕ್ಕ ಅದೇ ನಮ್ಮ ಚೌಲಿ ಅವರೇ ಬಿಡೋಡು ತುಲೆ ಇಂಚನೆ ಸೈಡ್ ಪೂರ
ಬುಡ್ಪದು ನಮ್ಮ ಮಕ್ಪೊಡು ನೀಟಾದ ಅಂಗಡಿಲ ತಿಕ್ಕೊಂಡು ಈ ಡೆಸಿಮೇಟೆಡ್ ಕೊಕೊನೆಟ್ ಯಾನ ಇಲ್ಲಲೇ ನಮಕ್ ತಾರ ಎತ್ತಂಡ ಸುಲಾಬುಡು ಇಲ್ಲಲೇ ಮಲ್ಪುಲೆ ತುಲೆ ಇತ್ತೆ ಒಂದು ಕರೆಕ್ಟ್ ಲಾಡ್ದ ಕನ್ಸಿಸ್ಟೆನ್ಸಿ ಬರ್ತದೆ ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ಬೊಕ ನಮ್ಮ ಅರಪ್ಪರೆ ದೀಕ ಒಂದೇನು ಸೈಡಿಗೆ ಇತ್ತೆ ತುಲೆ ಒಂದು ಅರತಿ ಬೊಕ್ಕ ತುಲೆ ಇಂಚಾಣಿ ಇತ್ತೆ ನಮ್ಮ ಮುಂದೆನ ಲಾಡ್ ಮಲ್ಪುಗ ತುಲೆ ಇಂಚ ಲಾಡ್ ಮಲ್ಪರೆಲ್ಲ ಮಸ್ತ್ ದಲ ಒಂದಿಪ್ಪುಜು ಗಟ್ಟಿ ಇಪ್ಪುಜು ಶೂ ಕಪ್ಪುಡು ತಾರ ಎಲ್ಲ ಪೇರ್ದ ಅಂಚಪ್ಪು ಸಾಫ್ಟ್ ಇಪ್ಪುಡು ಪ್ರಾಯದಗ್ಲಿರ್ದು ಎಲ್ಲಿಯ ಬಾಲೆಡ್ದು ಪತ್ತೆನ ಪ್ರಾಯದಗ್ಲೆಲ್ಲ ಈ ಒಂಜಿ ಲಾಡ್ ತಾರೆದ ಮಸ್ತ್ ಖುಷಿ ಆಪುಡು ನಿಕ್ಲು ಈ ದೀಪಾವಳಿಗೆ ಖಂಡಿತವರ ಟ್ರೈ ಮಾಡ್ರೆ ದಯಪಂಡ ಒಂದು ತಲ ಮಸ್ತ್ ಐಟಮ್ ಮುಂಚೆ ನಮ್ಮ ಇಲ್ಲದೇ ಕೆಲವು ಐಟಮ್ ಇರ್ತೇನೆ ಮಲ್ಪುಡು ತಾರ ಇಟ್ಕೊಂಡು ಸಕ್ಕರೆ ಬೇರಿಕೊಂಡು ಒಂಚು ಬೇರೆ ಪೊಡಿ ಬುಡಾಯಿನ ಅಂತೆ ಅಂಡ್ ಮಸ್ತ್ ಟೈಮೆಲ್ಲ ಬುಡ್ಚಿನಿಕ್ಕೆ ಇಂಚನೆ ನಾನು ಪೂರ ಲಾಡೆಲ್ಲ ಇಂಚೆ ಕಟ್ಟದೆ ಇಲ್ಲಿ ತೆಗೆದುಕೊಂಡೆ ಅವಿಗೆ ನಾನು ಫಸ್ಟಿಗೆ ತಾಳೆ ಚೂರು ದಿತ್ತಿರುತ್ತದೆ ಪೊಡಿ ಉದಾಯ ಪಟ್ಟ ಇಂಚನೆ ನಮ್ಮ ಲಾಡಿಗೆ ಕಟ್ಟಿದೆ ಅಳಿತಲ್ಲ ಒಕ್ಕದು ಈಗ ತೂವರೆಲ್ಲ ಶೋಕು ತೊಳೆದು ಅಂಚ ಟೇಸ್ಟೆಲ್ಲ ಇಟ್ಟೆ ಇಂಚಿನ ಪೂರ ಲಾಡೆಲ್ಲ ನಾನು ಹೊತ್ಕೊತಿದೆ ಮಸ್ತ್ ಖುಷಿ ಲಾಡ್ ಬಂದಿರುತ್ತೆ ಈಗ ಸಾಫ್ಟ್ ಆದ ಲಾಡು ತಿನ್ನೋದ್ಲ ಭಾರಿ ಖುಷಿ ತೂನಗನೆ ತಿನ್ಕಾಗಲ್ಲ ಅದನ್ನು ಇದ್ದವರ ಖಂಡಿತ ಟ್ರೈ ಮಾಡಿದ್ರೆ ಇಂಚಾತಲೇ ಬಂದು ಕಮೆಂಟ್ ಮಾಡಿದ್ರೆ ಅಂಚನೆ ಇಟ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಗಳು ಕೂಡ ಶೇರ್ ಮಾಡಿದ್ರೆ ಅಕುಲ್ಲ ಈ ದೀಪಾವಳಿಗೆ ಒಮ್ಮೆ ಟ್ರೈ ಮಾಡ್ತಾರೆ ಮಸ್ತದೆಲ್ಲ ಐಟಮ್ ಇದ್ದು ನೀರು ಹಾಕ್ಬಿಡು ಮಸ್ತ್ ಟೈಮೆಲ್ಲ ಬಚ್ಚಿಟ್ಟು ಖಂಡಿತವರ ಟ್ರೈ ಮಾಡಿದ್ರೆ ಈಗಿನ ದೀಪಾವಳಿಗೆ ಇತ್ಲಿಗೆ ಈಗಿನ ವಿಡಿಯೋ ಇಷ್ಟ ಅನ್ನೋದು ಏನಿದೆ ಇಷ್ಟ ಅಂತ ಒಂದು ಲೈಕ್ ಕೊಡಿ ಕಮೆಂಟ್ ಮಾಡಿರಿ ಚಾನಲ್ ಬಂದರೆ ಸಬ್ಸ್ಕ್ರೈಬ್ ಮಾಡಿರಿ ಬೇಕೆಲ್ಲ ಕಡೆ ಬಂದರೆ ರೌಂಡಾದ ಶೋಕ್ ಬರ್ತದೆ ಫ್ರೆಂಡ್ಸ್